ಇತ್ತೆ ಬಲೀಂದ್ರನ ಸಂದಿಡು ಮೂಜಿ ಪಠ್ಯ ಉಂಟು ಒಂಜಿ ಪುರಾಣದ ಕಥೆಟ್ ನಮ್ಮ ಬಲೀಂದ್ರನ ಕಥೆ ಬರ್ಪುಂಡು ವಾಮನ ಚರಿತ್ರೆ ಅವು ಒಂಜಿ ಕ್ರಮ ಉಂಡು ಅವು ನಮ್ಮ ಅದಿತಿ ಕಶ್ಯಪೆರ್ನ ಕಥೆ ಹಿಡಿದು ಬರ್ತದೆ ಅವು ಬರ್ಪುಂಡು ತುಳುನಾಡುದ ಬಲೀಂದ್ರ ಸಂದಿಡೆ ರಡ್ಡೆ ಪಠ್ಯ ಉಂಟು ಒಂಜೆಟ್ಟು ಮೂವೇರು ಮಾಣಿಕುಲು ಬತ್ತಿರಂದುಂಡು ಒಂಜೆಟ್ಟು ಇರುವೇರು ಮಾಣಿಕುಲು ಬತ್ತಿರಂದುಂಡು ಐತ ಸಂದಿಡುದುಂಡ ಭಾರಿ ಪೊರ್ಲುಂಡು ಕೇಂಡ ಅಲಕಂದ ಕೋಲು ಬಲಕಂದ ಬಲ್ಲು ಕೊಂಡೆ ಹುಲಿ ಮಂಡೆ ಬಾಜಿ ಪತ್ತೊಂದು ಬತ್ತೇನು ಆರ್ನ ಆಯುಧಾವೆ ಎಂದು ಬರ್ಪುಂಡು ಒಂಜೆಟ್ಟು ಅವೇ ಪುರಾಣದ ಬಲೀಂದ್ರಡೆ ವಾಮನಡೆ ನೆಟ್ಟೊಂದು ಮೇರ್ನ ವಾಮನ ರಿಂಚ ಅಲಕಂದ ಕೋಲು ಬಲಕಂದ ಬಲ್ಲೆ ಕೊಂಡೆ ಹುಲಿ ಮಂಡೆ ಬಾಜಿ ಪುರಾಣದ ನೆಟ್ಟು ಬಲ್ಲಿ ಬಂಗಾರಿನ ಸಿರಿಗಿಂಡೆ ಪನ್ನೆ ತತ್ರ ಕಾರಡು ಕಡವು ಉಂದೆನು ಪುರ ಬರ್ಪುನ ಕ್ರಮಕ್ಕುಲೇನು ಮುಲ್ತ ಮೂಲು ಬಾಲ ಬೆರ್ಮೆಜಾರಿ ಮಾನಿಗುಲುಂದೆ ಉಂಡು ಆಂಡ ಆಕಲ್ನ ಸೊತ್ತುಲಿನ ಗಲಸನಾಗ ಆ ಮಾನಿಗುಲು ಏರು ಸರಿ ಆಲೋಚನೆ ಇಟ್ಟೆ ಆ ಸೊತ್ತು ಏರು ಗಲಸನ ಸೊತ್ತು ಕೊಂಡೆ ಹುಲಿ ಮಂಡೆ ಬಾಜಿ ಅಲಕಂದ ಕೋಲು ಬಲಕಂದ ಬಲ್ಲು ಮುಂದೇನು ತೂನಾಗ ಏರು ಗಲಸನ ಸೊತ್ತು ಆಂಡಲ ಐತ ಮೂಲ ಆಶಯ ತುಳುನಾಡಿಗೆ ಬಲೀಂದ್ರೆ ಬತ್ತಾಯಕ ಬೊಕ್ಕ ಬಲಿನ ವಾಮಂದ ಕೊಟ್ಟೆಗ ಬೊಗ್ಗುನ ಬೊಕ್ಕ ಪೂರ ಕತೆ ಒಂಜೇ ಲೆಕ್ಕೊಂಡು ತುರುಪುನ ಒರಿಯೇ ಮೂಜ್ ಜನ ದೊರಪೆರೆಜ್ಜಿ ರಡ್ಡು ಇತ್ತಿನ ರಡ್ಡು ಜನ ದೊರಪೆರೆಜ್ಜಿ ಪಂಡ ತುರುಪುನ ತರೆಗೆ ಭೂಮಿಜಿ ಮೂಜಿ ಮುಟ್ಟು ಭೂಮಿದಾನ ಕೆಣ್ಣ ಅವೇನ ಕಡಪುನ ಆಂಡ ಆಯ್ತ ಉಳೈದ ಆಶಯ ನಂಗೆ ಬಾರಿ ಮುಖ್ಯ.